ಮಾತಾಗಲ್ಲ ದೊಂಬು ಜೋರುಂಡು ನನ್ನ ಬರ್ಸ ಬರ್ಪುಂಡು ಬರ್ಸಾಗ ದಾದಾಂಡ ಕೂರು ಕೂರು ತಿನ್ನೋಡಂದ ಆಪುಣ ಎಂಕಲೆಗ್ ಉಣಸ್ತೊಟ್ಟಗು ಅಂಚೈನಿಯಾನ ಬಜಿಲ್ದ ಸಂಡಗೆ ಮಲ್ದೆ 1 ಕಪ್ ಬಜಿಲಿಡು ಅರ್ಧ ಡಬ್ಬದಾದ ಸಂಡಗೆ ಮಲ್ತನಲ್ಲಿ ಎಂಕಲ್ ಅವನ್ ಎಂಚ ಮಲ್ಪನು ಮಸ್ತ್ ಈಸಿ ಆದ ರಡ್ಡೆ ದಿನಟ ನುಂಗುಂಡವು ಒಂಜರ ದಿನಟೆ ನುಂಗುಂಡು ಎಣ್ಣೆಲ್ಲ ಒಯ್ತೋ ಮುಜಿ ಒಂದೇ ನಿಗಲ್ ಇನಿಯ ಟ್ರೈ ಮಲ್ಪ್ಲೆ ಏನ್ ಚಾಂಡ ಪಂಡದ ಎಂಕ್ ತೆರಿಪಾಲೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಲೈಕ್ ಕೊರ್ದು ಶೇರ್ ಮಲ್ಪ್ಲೆ ಫಸ್ಟ್ ಟೈಮ್ ನನ್ನ ಚಾನಲ್ ಅನ್ನು ತಗೊಂಡು ಪುನಗಲಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ತದು ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದು ಬಜಿಲ್ದ ಸಂಡಿಗೆ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಫ್ರೆಂಡ್ಸ್ ಒಂಜಿ ಮಲ್ಲ ಬೌಲುಡು ಬಜಿಲ್ ಪೇಪರ್ ಅವಲಕ್ಕಿ ಗ್ರೀನ್ ಚಿಲ್ಲೀಸ್ ಬೊಕ್ಕ ಶುಂಠಿ 1 ಇಂಚದಾತು ಶುಂಠಿ 4 ದಾಜಿ ಕಾಯಿ ಮುಂಚಿ ರುಚಿಕ ಬೋಡಾಯಿನಾತು ಉಪ್ಪು ಒಂದು ಬಜಿಲ್ ನೆನೆತದಿವರೆಗೂ ನೀರು ಬಜಿಲುನೊಂಜಿ 15 ಮಿನಿಟ್ಸ್ ನೆನೆತದಿವೋಡು ಇಂಕಲ ಎಸ್ತುಲೆ ಮಲ್ಲ ಬೌಲುಗು ಟ್ರಾನ್ಸ್ಫರ್ ಮಲ್ತೆ ಅವೇನು ಬಜಿಲಿನ ಬಜಿಲ್ ಮುರ್ಕುನಾತ್ ನೀರು ಪಾಡ್ಲೆ ಮೆಷರಿಂಗ್ ಬೌಲುಡೆ ಒಂಜಿ ಕಾಲ್ ಬೌಲದಾತ ನೀರು ಬೋಡ ಹಾಪುಂಡು ಎಂಕಲ್ ಬಜಿಲ್ಗೆ ತೊನ್ನೆ ಬೌಲುಡೆ ಎಸ್ ಒಂತೆ 15 ಮಿನಿಟ್ಸ್ ಉಪ್ಪಡು ಅದ ಮುಟ್ಟ ಒಂದು ಮಿಕ್ಸರ್ಗೆ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ ಪಾಡಿಯೇ ಖಾರ ತೂದು ಕಾಯಿ ಮುಂಚಿ ಪಾಡ್ಲೆ ಫ್ರೆಂಡ್ಸ್ ರುಚಿಕ ಬೋಡಾಯಿನಾತು ಉಪ್ಪು ಕಲ್ಲುಪ್ಪುಲ ಹಾಪುಂಡು ಪೊಡಿ ಉಪ್ಪುಲ ಹಾಪುಂಡು ನೀರು ಬೋಡಿತ್ತನ ಒಂತೆ ನೀರು ಪಾಡ್ದು ಒಂದೇನು ಗ್ರೈಂಡ್ ಮಲ್ಪುಗ ತುಲೆ ಇಂಚ ಅಂಡ ಗ್ರೈಂಡ್ ಮಲ್ತಿ ಬೊಕ್ಕ ಒಂದನಿತ್ತ ನೆನೆತದೀತಿನ ಬಜಿಲ್ ತುಲೆ ಇಂಚ ಆತಂಡು ಐಕ ಟ್ರಾನ್ಸ್ಫರ್ ಮಲ್ತೆ ಎಲ್ಲಿಯ ಮಿಕ್ಸ್ ಕೊರ್ಕ ಕರೆಕ್ಟ್ ಅದೊಂದು ಮಿಕ್ಸ್ ಆವಡು ಸಪೋಸ್ ರೆಡ್ ಕಲರ್ಡ್ ಬೋಡು ಪನ್ಪಿನಗಲು ಸಂಡಿಗೆಗೆ ಮುಂಚಿದ ಪೊಡಿ ಪಾಡೊನ್ಲೆ ಕಾಯಿ ಮುಂಚಿದ ಬದಲು ಒಂದು ತುಲೆ ಅಲೆ ನೀರು ಮಲ್ತದು ಒಂಜಿ 2 ಸ್ಪೂನ್ ತಾರಾಯ್ದೆಣ್ಣೆ ಪಾಡ್ದು ಎಂಕಲು ಸಂಡಿಗೆನು ಒಯ್ಕ್ ಪ್ಲಾಸ್ಟಿಕ್ ಶೀಟ್ಗೆ ಪಾಡುವ ಐಕೊಂತೆ ಪಾಡೊಂದುಲ್ಲೆ ಫ್ಲೇವರ್ ಆ್ಯಡ್ ಮಲ್ಪುಂಡು ಈ ಅಲೆ ಬೊಕ್ಕ ತಾರಾಯ್ದೆಣ್ಣೆ ಸಂಡಿಗೆಗೆ ಪ್ಲಾಸ್ಟಿಕ್ಗ್ಲ ಪತ್ತುಜಿ ಪನ್ಪಿನ ರೀಸನಡ್ ಪಾಡಿಯೇ ಇತ್ತೆ ಈ ಬಜಿಲ್ದ ಮಿಕ್ಸನ್ನು ಯಾನು ಚಕ್ಕುಲಿದ ಅಂಡೆದೊಲಾಯಿ ಪಾಡುವೆ ತುಲೆ ಸೇಮೆಗೆ ಚಕ್ಕುಲಿ ಸೇಮೆಗೆ ಮತ್ತು ಮಲ್ತಿಲಕ್ಕನೆ ಉಂಡೆ ಮಲ್ತದು ಪಾಡೋಡು ಮಸ್ತ್ ಈಸಿಯಾದ ಮಲ್ತೊನ್ನೊಲಿ ದಾಲ ಕುಂದಾವನ ದಾಲ ಟೆನ್ಷನ್ ಇಜ್ಜಿನೆಟ್ಟು ಈ ಸಂಡಿಗೆಡ್ ಕಾಂಡೆ ಬೇಗ ಲಕ್ಕದ ಮಲ್ಪ್ಲೆ ದೊಂಬು ಮಸ್ತ್ ಉಪ್ಪುಂಡು ಎಸ್ ಕಾಂಡೆ ಬೇಗ ಮಲ್ತಾಡೊಂತೆ ದೊಂಬು ಕಡಿಮೆ ಉಪ್ಪುಂಡು ಟಾರಿಸಿಡ್ ಒಂದೇನು ಚಕ್ಕುಲಿ ಮಲ್ತಿಲಕ್ಕನೆ ಮಲ್ತಂಡಾಂಡು ಮಸ್ತ್ ಈಸಿಯಾದ ಎಂಕಲು ರೆಡಿ ಮಲ್ತೊನ್ನೊಲಿ ಎರೆಗ್ಲ ಮಲ್ಪೋಲಿ ಬೊಕ್ಕ ಎಣ್ಣೆಲ ಒಯ್ತೊ ಮುಜ್ಜಿ ಕೈಪನಾಗ ಕುರ್ಲುಂಡು ಜೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ತುಲೆ ಚಕ್ಕುಲಿದ ಲಕ್ಕ ಪಾಡ್ವೆ ಚಕ್ಕುಲಿ ಪಾಡ್ರೆ ಬರಂದಿನಾಗಲು ಅಂಚನೆಲ್ಲ ಪಾಡೊನ್ನೊಲಿ ಅವೇನು ತೋಜಾವೆ ಅವೆನ್ಲ ಯಾನು ಎಲ್ಲಿ ಸೈಜ್ಡ್ ಮಲ್ತೊನ್ಲೆ ಫ್ರೆಂಡ್ಸ್ ಪೊರ್ಲ ಆಪುಂಡು ಒಂಜಿ ಮೀಡಿಯಮ್ ಸೈಜ್ದ ಡಬ್ಬಡು ಅರ್ಧ ಡಬ್ಬದತ್ತು ಸಂಡಗೆ ಆಪುಂಡು ಒಂದು ಮೂಡಿತನ ನೆಕ್ಸ್ಟ್ ಡೇ ಕೂಡ ಮಲ್ತೊನ್ಲೆ ಅತ್ತಡ ಒಂತೆ ಜಾಸ್ತಿ 2 ಬೌಲ್ ಬಜಿಲದ ಮಲ್ತೊನ್ಲೆ ಒಂಜೇ ದಿನ ಮಲ್ಪುವರ್ಡ ಇಂಚ ನಿಧಾನವಾದ ಪಾಡಂಡ ಅಂಡ್ ಚಕ್ಕುಲಿ ಪಾಡ್ರೆ ಬರಂದಿನಗಲು ಒಟ್ರಾಶಿ ಮಲ್ತದ ಪಾಡಿ 2 ಪೊಡಿ ಪೊಡಿ ಸಂಡಗೆ ಆಪುಣ ಆತೆ ತೂಲೆ ಇಂಚಲ ಪಾಡೋನಲ್ಲಿ ಫ್ರೆಂಡ್ಸ್ ಒಂಜರೆ ದಿನ ದೊಂಬುಗಿತ್ತನ ನುಂಗುಂಡು ತುಲೆ ನುಂಗಿ ಬೊಕ್ಕಂದೇನೆ ಆನಿತ್ತೆ ಕೈತೊಂದುಲ್ಲೆ ಎಣ್ಣೆಗೆ ಪಾಡಿ ಕೂಡಲೇ ಇಂಚ ಕುರ್ಲುಂಡು ತುಲೆ ಎಣ್ಣೆಲ್ಲ ಚೂರ್ಲ ಒಯ್ತೊಂಬುಜಿ ಕ್ರಿಸ್ಪಿ ಆಪುಂಡು ಟೇಸ್ಟಿ ಆಪುಂಡು ಯುನೀಕ್ ಆಯಿನ ಒಂಜಿ ಸಂಡಿಗೆ ಒಂದು ಎನ್ನ ಅಮ್ಮಡ ಕಲ್ದಿನಿ ಯಾನು ಸೊ ಅವೇನು ನಿಗಲ್ನೊಟ್ಟಗಿನ ಶೇರ್ ಮಲ್ತೊಂದುಲ್ಲೆ ನಿಗಲ್ಲ ಟ್ರೈ ಮಲ್ತದು ಎಂಚ ಆಂಡು ಪಂಡದು ಎಂಕ ತೆರಿಪಾಲೆ ನಿಗಲ್ಲ ಕಮೆಂಟ್ಸ್ ಎಂಕ್ ಇನ್ಸ್ಪಿರೇಷನ್ ಫ್ರೆಂಡ್ಸ್ ಎಸ್ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ದ ಜರಡ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನಾತು ಯಮ್ಯಾನ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ದೊಟ್ಟು ನಿಗಲ್ನೊಟ್ಟು ಬರ್ಪೆಯಾನು ನಿಗಲ ಸಪೋರ್ಟ್ ಎಂಕ್ ಇಂಚನೆ ಉಪ್ಪಡು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.